ಕಾಮಿಡಿ ಫುಲ್ ಸೂಪರ್ ಆಯ್ತು ಬೊಕ ವಿಲನ್ ಪಾಟ್ಲ ಖುಷಿ ಆಯ್ತು ಹೀರೋಲ್ ಎಡ್ಡೆ ಆ್ಯಕ್ಟ್ ಮಂದಿರ ಎಡ್ಡೆ ಆಯ್ತು ಎಡ್ಡೆ ಮೂವಿ ತೂವಲ್ಲಿ ಫ್ಯಾಮಿಲಿ ಎಡ್ಡೆ ಆಯ್ತು ಶೋಕಿ ಹಾಂ ಬರೋಲಿ ಅಂದು ಮಸ್ತ್ ತೇಲ್ತ ಮಸ್ತ್ ಶೋಕ್ ಇತ್ತು ಮಸ್ತ್ ಶೋಕ್ ಮಂದೆ ಶೋಕ್ ಇತ್ತು ಸೂಪರ್ ಮೂವಿ ಕೂಡ ಒಂದ್ಸತಿ ಮತ್ತೆ ತೂವಲಿ ಥ್ಯಾಂಕ್ ಯು ಸೂಪರ್ ಇತ್ತು ಮಸ್ತ್ ಶೋಕ್ ಆಗ್ತಾನೆ ಮೂವಿ ಸೂಪರ್ ಸೂಪರ್ ಆಯ್ತು ಭಾರಿ ಶೋಕ್ ಆಗ್ತಾನೆ ಕಾಮಿಡಿ ಅಡ್ಡ ಆಗ್ತಾನೆ ಭಾರಿ ಶೋಕ್ ಕಾಮಿಡಿ ಕಥೆ ಅಲ್ಲ ಅಂದ್ರೆ ಫ್ಯಾಮಿಲಿ ಫುಲ್ ಎಲ್ಲ ತೋಲಿ ಆತು ಸೂಪರ್ ಇತ್ತು ಮಾತ್ರ ಭಾರಿ ಭಾರಿ ಖುಷಿ ಅರವಿಂದ್ ಬಲ್ಲರ್ನ ಸೂಪರ್ ಆಯ್ತು ಬೊಕ್ಕ ಇಂಬೇರ್ನಲ್ಲ ಸೂಪರ್ ಇತ್ತು ಪೂರ ರೆಡ್ಲ ಎಡ್ಡಿತ್ತು ಒಂದು ಕಾಮಿಡಿ ಇತ್ತು ಬೊಕ್ಕ ಸೀರಿಯಸ್ ಪೂರ ಭಾರಿ ಇಟ್ಟಿತ್ತು ಭಾರಿ ಶೋಕ್ ಆಯ್ತು ಇಷ್ಟ ಬಂಡ ವಿಲನ್ ಆ್ಯಕ್ಟಿಂಗ್ಲ ಭಾರಿ ಇಷ್ಟ ಇತ್ತು ಐದು ಬೊಕ್ಕ ಆಕಲ್ನ ಸ್ಟೋರಿಲ ಕಾನ್ಸೆಪ್ಟ್ ಎಡ್ಡೆ ಇತ್ತು ಕಾಮಿಡಿ ಟು ದ ಪಾಯಿಂಟ್ ಕಾಮಿಡಿ ಒಂಜಿ ಅವೊಂದು ಉಪ್ಪುಂಡತೆ ಪಾಯಿಂಟ್ ಅವು ಅವೇ ಪಾಯಿಂಟ್ಗೆ ಬೂರೋಡ್ ಬಂದು ಆ ಭೋಜರಾಜ್ ಮಾಮನ್ ಆರು ಎಡ್ಡೆ ಬಂದಿರಿ ಅರವಿಂದ್ ಬೋಲರ್ನೆಲ್ಲ ಎಡ್ಡೆ ಕಾಮಿಡಿ ಆಯ್ತದೆ ಓವರ್ ಆಲ್ ಇಟ್ಸ್ ಎಡ್ಡೆ ಕಂಪ್ಲೀಟ್ ಎಂಜಾಯ್ ಆಯ್ತದೆ ಬಟ್ ಬೊಕ್ಕ ಬಾಕಿ ದಕ್ಲೆಲ್ಲ ಪನ್ಪೆ ಫ್ಯಾಮಿಲೀಸ್ ಲೆತ್ತಂಬೋದು ಜೋಕ್ಲಿಂದ ಲೆತ್ತಂಬೋದು ಮೂವಿ ತೋಡೆ ಪನ್ ಭಾರಿ ಶೋಕ್ ಆಗ್ತದೆ ಸೂಪರ್ ಇತ್ತು 100 ಡೇಸ್ ಹೋಗ್ತದೆ ರೂಪೇಶ್ ಶೆಟ್ಟಿ ಆ್ಯಕ್ಟರ್ ತುಂಬ ಇಷ್ಟ ಆಯಿತು ವಿಲನ್ಸ ಸೂಪರ್ ಇತ್ತು ಪಲ್ಲ nice super yeah beautiful no comments superb next level ಸೂಪರ್ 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 ಮಸ್ತ್ ಖುಷಿ ಫಸ್ಟ್ ಲಾಸ್ಟ್ ಮಸ್ತ್ ತೇಲ್ತಾ ಸೂಪರ್ ಪೂರೆಲ್ಲ ಸೂಪರ್ ಸೂಪರ್ ಇತ್ತು ನೈಸ್ ಸೂಪರ್ ಫುಲ್ ಕಾಮಿಡಿ ಅರವಿಂದ್ ಬೋಲರ್ super ಕಾಮಿಡಿ ಬೊಕ್ಕ ಸ್ಟೋರಿ ಒಳ್ಳೆದಾಗಿದೆ classic comedy excellent very good ಮಸ್ತ್ ಶೋಕ್ ಇತ್ತು super ಮೂವಿ ಸೂಪರ್ ಸೂಪರ್ super ಸೂಪರ್ ರೂಪೇಶ್ ಶೋಕ್ ಇತ್ತು ಸೂಪರ್ ಇತ್ತು ಸರ್ ಸೂಪರ್ ಇತ್ತು ನೈಸ್ ಮೂವಿ super ಸೂಪರ್ ಇತ್ತು ಚೆನ್ನಾಗಿತ್ತು ಮಸ್ತ್ ಮೂವಿ ಸ್ಟೋರಿ ಉಂಟು ಕಾಮಿಡಿ ಚೆನ್ನಾಗಿತ್ತು ಮಸ್ತ್ ಮೂವಿ ಕೂಡ ತಗೊಳ್ತೇವೆ ಮಸ್ತ್ ಸೂಪರ್ ಉಂಟು ಸೂಪರ್ ಮೂವಿ ಮಸ್ತ್ ಕಾಮಿಡಿ ಪೂರ ಇತ್ತು ಲೈಕ್ ಇತ್ತು ಲೈಕ್ ಇತ್ತು ನಾವು ಇತ್ತು ಕಾಮಿಡಿ తెలుతు ಮಸ್ತ್ ಇನಾಂಡು ಎಂಜಾಯ್ ಮಾಡಿ ಇತ್ತು ಆ್ಯಂಡ್ ಇಟ್ಸ್ ಬಿನ್ ಅ ವೆರಿ ಲಾಂಗ್ ಟೈಮ್ ಮಸ್ತ್ ಕಾಮಿಡಿ ಇತ್ತಂಡು ವಿ ಲಾಫ್ಟ್ ಲೈಕ್ ಅ ಹೆಲ್ ಸೊ ಮಸ್ತ್ ಖುಷಿ ಆತಂಡು super ಆಟ ಇಷ್ಟ ಆಯ್ತು ಸೂಪರ್ ಸೂಪರ್ ಇತ್ತು ಸರ್ ನನವರ ಬದು ತೋಡಂದಿಲ್ಲ ಅಂಚನೆ ಫ್ಯಾಮಿಲಿನ ಮಾತ್ರ ತೂಲೆ ಅಂತ ಪಂತಾನೆ ಎಡ್ಡೆ ಫ್ಯಾಮಿಲಿ ಥ್ಯಾಂಕ್ ಯು ಖುಷಿ ಅಂತ ಹೇಳ್ತಾರೆ ಸಾಕು ನೈಸ್ ಮೂವಿ ಶೋಕಿತ್ತು ಸೂಪರ್ ಲಾಸ್ಟ್ ಇಷ್ಟ ಸ್ಟೋರಿ ವೆರಿ ನೈಸ್ ಎಡ್ಡೆ ಸೂಪರ್ ಇಜ್ಜಿ ಕಾಮಿಡಿಲ ಸ್ಟೋರಿಲ ತುಕ್ಕ ಎಡ್ಡೆ ಮೂವಿ ಸೂಪರ್ ಇತ್ತು ಆ್ಯಸ್ ಯೂಶುವಲ್ ಗುಡ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಒಂಜಿ ತುಳು ಮೂವಿ ಪಂಡ ನಮ್ಮ ಸ್ಮೈಲ್ ಮಲ್ಪರ್ನೆ ಬರ್ಪೀನಿ ಎಡ್ಡೆ ಇತ್ತೇನೆ ಖುಷಿ ಅರ್ನ ಎಡ್ಡೆನೆ ಟಾಪ್ ಎಡ್ಡೆ ಕಾಂಬಿನೇಷನ್ ಕೆಮಿಸ್ಟ್ರಿ ಎಡ್ಡೆ ಇತ್ತು ಆರ್ ಹೀರೋಯಿನ್ ಎಡ್ಡೆ ಮಂದಿ ಫಾರ್ ಡೆಬ್ಯೂಟ್ ಅಂತ ತೂವಲಿ ಪಕ್ಕ ಪೈಸೆ ಬಸ್ ಕಾಮಿಡಿ ಎಡ್ಡೆ ಉಂಟು ಆ್ಯಂಡ್ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಸಖತ್ ಔಟ್ ಆಫ್ ಎಂಜಾಯ್ ಲಾಟ್ ಸಿನಿಮಾ ಭಾರಿ ಶೋಕ್ ಆಗ್ತಾನೆ ಕಾಮಿಡಿ ಆ್ಯಕ್ಷನ್ ಅದು ಕೂಡ ರೂಪೇಶ್ ಅವರ ಡೈರೆಕ್ಷನ್ ವಿಲನ್ನಲ್ಲಿ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಆಗ್ತಾನೆ ಹೊಸತೊಂದು ವಿಲನ್ ಇಂಡಸ್ಟ್ರಿಗೆ ಪರಿಚಯ ಒಂದನೆ ಮಾತಿರೋದಿಲ್ಲ ಫ್ಯಾಮಿಲಿ ಒಟ್ಟಿಗೆ ಭಾರಿ ಶೋಕ್ ಆಗ್ತದೆ ಸಿನಿಮಾ ಥ್ಯಾಂಕ್ ಯು ಮಸ್ತ್ ಶೋಕ ಸೂಪರ್ ಇತ್ತು ಸೂಪರ್ ಸೂಪರ್ ಕತೆ ಮತ್ತು ಕಾಮಿಡಿ ಕತೆನೂ ಚೆನ್ನಾಗಿದೆ ಸೂಪರ್ ಬ್ರೋ ಸೂಪರ್ ಇತ್ತು ಮೂವಿ ಕಾಮಿಡಿ ಫುಲ್ ಕಾಮಿಡಿ ಹಾಂ ಬೋಲರ್ನ
ಜಾಕ್ನ ಸೂಪರ್ ಸೂಪರ್ ಉಂಟು ಸೂಪರ್ ಕಾಮಿಡಿ ಇಷ್ಟ ಸೂಪರ್ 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 ಮಸ್ತ್ ಇಟ್ಟೈತೆ ವರ್ತ್ ವಾಚಿಂಗ್ ಈಜಿನ ಅಡ್ಡಿಲ್ಲ ಒಂದ್ಸಲ ಕೊಂಡು ಫಿಲ್ಮ್ ಶೋಕಿತ್ತು ಎಡ್ಡೆತ್ತನು ಬಾರಿ ಎಡ್ಡೆತ್ತನು ಎಡ್ಡೈತಿ ಹಾಂ ಸರ್ ಮಸ್ತ್ ಶೋಕಿತ್ತು ಮೂವಿ ಫುಲ್ ಫ್ಯಾಮಿಲಿ ತೂಕು ನಂಚ ಸೂಪರ್ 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 ಎಡ್ಡೈತೆ ಸೂಪರ್ ಇತ್ತು ಸರ್ ಸೂಪರ್ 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 ಫಿಲ್ಮ್ ಕಾಮಿಡಿ ಪೂರ ಫ್ಯಾಮಿಲಿ ಬಂದು ತೂಪಿನ ಮೂವಿ ಎರಡು ಶೋಕ್ ಆಗ್ತಾನೆ ಪೂರ ಬಾರಿ ಶೋಕ್ ಉಂಟು ಕಾಮಿಡಿ ಪೂರ ಎಡ್ಡೆ ಉಂಟು ವಿಲನ್ ಪೂರ ಎಡ್ಡೆ ಉಂಟು